ನಮಸ್ತೆ ಮಾತೆರೆಗ್ಲ ಎಸ್ ಫ್ಯಾಮಿಲಿ ಲಾಗ್ಗ್ ಮಾತೆರೆಗ್ಲ ಸ್ವಾಗತ. ತೋಲೆಂದು ಸ್ಟೇಟ್ ಬ್ಯಾಂಕ್ ದಲ್ಪಯನ್ ಬಸ್ ಜತ್ತದು ನಡತೊಂದು ಪೋಂದು ಲೇಡಿ ಕೋಶನ್ ಹಾಸ್ಪಿಟಲ್ಗ್ ಮಾಮಿಗೊರ ಟೆಸ್ಟ್ ಮನ್ಪೆರೆ ಉಂಡು ಪಂಡದು ಅಂಚ ಅತ್ತಿಗೆಲ ಮಾಮಿಲ ಅಡಿಗೆ ಬರ್ಪೆ ಬಂತೇರು. ಯಾನು ಪೋನಾಗ ಅತ್ತಿಗೆಲ ಮಾಮಿಲ ಹಾಸ್ಪಿಟಲ್ಗ್ ಬತ್ತದಿತ್ತೇರು. ಮಾಮಿನ ಟೆಸ್ಟ್ದ ರಿಪೋರ್ಟು ಆಮೇಲೆ MDR ಹಿಡ್ದು ಕನಲ್ಲೆಂದು ಪಂಡೆರಂಚೆ ಅಲ್ಲ ಅತ್ತಿಗೆಲ್ಲ ಪೋವೊಂದುಲ್ಲ ಬೊಕ ಐನ್ ಟೆಸ್ಟ್ದ ರಿಪೋರ್ಟ್ ಕನತದು ಮುಲ್ಪ ಮಾಮಿಗ್ ಉಲಾಯಿ ಟೆಸ್ಟ್ ಮಂತೆ ಅಂಚೆನೆ ಟೆಸ್ಟ್ ಪೂರ ಆದ್ ನಮ್ಮ ಪಿದಡಿಯ ಮಾಮಿಗ್ ತೊಂದರೆ ಇಜ್ಜಿ ಪೂರ ನಾರ್ಮಲ್ ಎಂದು ಪಂಡೇರು. ಹಾಸ್ಪಿಟಲ್ಗೆ ಪೋದು ಬನ್ನಗ 2 ಗಂಟೆ ಕರೀದಿನಿ ಯಾನು ಅಂಚ ಬತ್ತೆ ಒಂಚೂರು ಉಣಸ್ ಮಂತೆ ಜೆತ್ತೆ ಬೊಕ ಜೆತ್ತದಿತ್ತೆ ಲಕ್ಕದು ಬ್ಲಾಗ್ ಮಂತೊಂದುಲ್ಲೆ ಅಂಚ ಮಧ್ಯಾಹ್ನ ಊಟ ಎನ್ನ ಹಸ್ಬೆಂಡ್ಲ ಇತ್ತೇರು ಜೋಕುಲುಲ್ಲೆರತೆ ಅಂಚ ಬೊಕ ಮಾಮಿಗೆ ತೊಂದರೆ ಇಜ್ಜಿ ಪಂಡೇರು ಇನಿ ಪಂಡಾರ್ನ ಮುರಾಣಿ ಆಪ್ರೇಷನ್ ಪೂರ ಆತಂಡು ಆಂಟ ಇನಿ ಇತ್ತರೆಗ್ ಮುರಾಣಿದ ಮಾತ ಕೆಲವು ಟೆಸ್ಟ್ ಆದ್ ರಿಪೋರ್ಟ್ ಬತ್ತಿನಿ ಅಂಚ ನಮ್ಮ ಇನಿ ಪೋಯಿನಿ ಪೋದು ರಿಪೋರ್ಟ್ ಉಡುದಾಲ ತೊಂದರೆ ಇಜ್ಜಿ ಪಂಡೇರು ಯಾನು ಉಲಾಯಿ ಪೋದು ಡಾಕ್ಟರ್ಡನೆ ಕೇಂಡೆ ಅದಕ್ಕೆ ಕಾರ್ಪಂಡೇರು ತೊಂದರೆ ಇಜ್ಜಿ ರಿಪೋರ್ಟ್ ಮಾತ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕ ಒಂದು ದೇತು ನೋಡಿ ಪಂಡೇರಿಗೆ ವಿಟಮಿನ್ ಮಾತ್ರೆ 3 ತಿಂಗೊಲ್ದೇತು ನೋಡಿಗೆ ಬೊಕ್ಕ ಒಂಚೂರು BP ಚೂರು ಉಂಡು ಒಂದು ಪಂಡೇರಿಗೆ BP ತುಂಬೆ ಇತ್ತಂಡು ಅಂಚ ಒಂಚೂರು BP ಜಾಸ್ತಿ ಉಂಡು ಒಂದು ಪಂಡೇರು ಅಂಚ ಐಕ್ಲ ಟ್ಯಾಬ್ಲೆಟ್ ಬರೆದು ಕೊಡ್ತೇರು ಬೊಕ್ಕ ದಾದ ಪಂಡ ಯಾನ್ ಪನ್ಪುನಿ ಅವಳು ಲೇಡಿ ಕೋಶಂಡ್ ಏತ್ ಜನ ಉಲ್ಲೇರು ಪಂಡ ಪ್ರತಿ ಊರಿಯನ್ಲ ಸಮಸ್ಯೆ ಇಂಜ ಗೊತ್ತುಂಡೆ ಗರ್ಭಕೋಶ ಗೆಡ್ಡೆ ಗರ್ಭಕೋಶ ಜಾರ್ದು ನಾನು ಅವೇ ಇಪ್ಪುನಿ ಅಂತಂದೆ ಐನು ಮಾತ ತೂನಗುಂಡತಿ ಅಲ್ಪ ಪ್ರಾಯದಕ್ಲೇನು ಪೂರ ತೂನಗೆ ಎಂಕ ಮಸ್ತ್ ಒಂದು ಆಪುಂಡು ಅವು ಎಂಚ ಬರ್ಪುಂಡು ಗೊತ್ತಾಪ್ಜವೇ ನಮ್ಮ ಪುಂಜೋನಕ್ಲೆಗ್ ನಮ್ಮ ಡೇಟಾ ಆಪಿನ ಒಂತಿ ಬುಕ್ಕ ವರ್ಷೋಡು ವರಾಂಡಲ ಒಂಜಿ ಟೆಸ್ಟ್ ಮನ್ಪೋಡು ಪನ್ಪುನಿ ಅನ್ನ ಇಜ್ಜಿಂದ ತುಲೆ ಎಂಚ ಅಂಚ ಆಪುಂಡುಂದೇ ಗೊತ್ತಾಪ್ಜವೇ ಹಾಸ್ಪಿಟಲ್ಗೆ ನಮ್ಮ ತುಲೆ ನಮ್ಮ ಬೇಲೆಗೆ ನಮ್ಮ 1 ಗಂಟೆ ಅರ್ಧ ಗಂಟೆದ ಬೇಲೆಗೆ ಪೋಪ ಅಲ್ಪ ಪೋದುಂಡತಿ ಒರ್ರಾಲ್ತರದ್ದು ಪಿದೈ ಬರ್ಕ ತೋಜುನ ಅಲ್ಪದ ಪೂರ ಒಂಜೊಂಜಿ ಅವಸ್ಥೆಯನ್ನು ತೂನಾಗ ಅಂಚೆನೆ ಆಪುಂಡು ಅವೇ ಅಂಚ ದೇವೇರು ಅಂಚಿನ ಒಂದು ದೇವೇರ್ನ ಪೂರ ಪನೀರೇನೆ ಆಪುಜಿ ನನ್ನ ಬೈಯದೊಂಜಿ ಅಡಿಗೆ ಅವಡು ದಾದಾಂಡಲ ಒಂಜಿ ಉಪ್ಪು ಕರಿ ಮನ್ಪೊಡು ಬೀಟ್ರೂಟು ಇಚ್ಚಿಂಡ ಪೀರೆ ಮಿನಿ ಉಂಡು ದಾದಾಂಡಲ ಒಂಜಿ ಉಪ್ಪು ಕರಿ ಮನ್ಪುನೀನಿ ತಲೆ ಮೂಲೊಂಜಿ ಗ್ರೈಂಡರ್ ರಿಪೇರಿ ಬೈದನು ಕಾಂಡೆ ರಿಪೇರಿ ಬೈದಿನಿಗೆ ಅವೇನಿ ಅಂಚ ಅವೇ ನಿಕ್ಲೆಗೆ ಒಂಜಿ ಮಾಮಿನ ದಾದ ಒಂದು ನಿಕ್ಲೆಡ ಒಂಜಿ ಪನ್ಕ ಅಂದು ಯಾನು ಬ್ಲಾಗ್ ಮಂತೀನಿ ತುಲೆಂದು ದೀಪ ಗೋಲ್ಡ್ ಬೆಳ್ತಂಗಡಿಡು ಒಂದು ಒಂಜಿ ನಮ್ಮ ಅಲ್ಪ ಬಂಗಾರದ ಸ್ಕೀಮ್ಗೆ ಸೇರಿದಿತ್ತ ತಿಂಗೊಳ್ಡು 1,000 ಕಟ್ನ ಅಂಚ ಇಂಕ ಓ ಸ್ಕೀಮ್ ಆಯ್ನಿಟ್ಟು ಇಂಕ ಒಂಜಿ ಗಿಫ್ಟ್ ತಿಕ್ಕದಂಡು 3 ತೋಪುದ ಸೆಟ್ ತಿಕ್ಕದಂಡು ತುಲೆ ನಮಕಲ್ಪ ಸ್ಕೀಮ್ಗೆ ಸೇರಂಡ ಇಂಚ ನಮಕೆಲ್ಲಡೆಗೆ ಯೂಸ್ ಆಪುನ ದಾದಾಂಡಲ ಗಿಫ್ಟ್ ತಿಕ್ಕೊಂಡು ಬೊಕ್ಕ ನಮಕ್ ಐಟ್ ಬೋನಸ್ಲ ತಿಕ್ಕೊಂಡು ಅಂಚೆ ಎನ್ನ ಸ್ಕೀಮ್ ಆಂಡ್ ಆಯ್ನೆಡ್ ದಾರ ಎಂಕೊಂಜಿ ಗಿಫ್ಟ್ ತಿಕ್ಕದಂಡು ಎಡ್ಡೆಂಡು ತೋಪು ಬೊಕ್ಕ ನಮಕ್ ಸ್ಕೀಮ್ಗೆ ಸೇರಂಡಲ ಅಂಚೆನೆ ನಮ್ಮ ಈ ಸ್ಕೀಮ್ಗೆ ಸೇರಂಡ ಆನಿದ ರೇಟ್ದನೆ ನೆಟ್ಟು ನಮಕ್ ಬಂಗಾರ ತಿಕ್ಕೊಂಡು ಅಲ್ಪ ಅಂಚ ನಿಕ್ಲು ಏರಾಂಡಲ ಬೋರ್ಡ್ ಇತ್ತಂಡು ಅಲ್ಪ ಸ್ಕೀಮ್ಗೆ ಸೇರೋಲಿ ತುಲೆಂದು ಬಯ್ಯದ ಪೊರ್ತು ಬಾಲೆಲ್ಲ ಚೊರೆ ಮಂತ ಒಂದಿತ್ತಲ್ಲ ಅಂಚ ನಮ್ಮ ಇಲ್ಲದಲ್ಪ ನಿಮಿತ್ತು ಗುಡ್ಡೆದಂಚಿ ಬತ್ತ ನಮ್ಮ ಯಾನು ಎನ್ನ ಮಗೆ ಎನ್ನ ಬಾಲೆ ಅಂಚ ಬನ್ನಗ ನೆಟದ ವೀವ್ ಒಂಜಿ ಬಾರಿ ಶೋಕ್ ತೋಜೆನಂಚ ವೀಡಿಯೋ ಮನ್ಪುಗ ಅಂದಾಂಡು ಅಂಚ ತುಲೆ ನೆಟೆ ಪೂರ ಕಂಗ್ದೈ ಪೂರ ನಡ್ತೇರು ಯಾನು ಈತ್ನೆಟ ಲೈಡೆಗೆ ಬೈಜಿ ಹೊರಲ್ಲ ಎನ್ನ ಮಗೆ ಪನ್ಪೇದ ಅಲ್ಪ ಮಿತ್ತು ಮಾತ ವೀವ್ ಮಾತ ಬಾರಿ ಶೋಕ್ ತೋಜು ನಮ್ಮ ಬೈಯಡು ಹೊರ ಪೋಯಿ ಇಂದು ಅಂಚ ಬತ್ತೀನಿ ತುಲೆ ಇಮೇಟ್ ತಾರೆ ನಡುಟು ಸುದ್ದೆ ಉಂಡು ಚಿತ್ರ ಬುಡ್ಪಾಯಿ ಲೆಕ್ಕನೆ ತೂಜುಂಡು ಅಂತೆ ತೂನಾಗ ತುಲೆ ಆ ಬಯ್ಯದ ಪೊರ್ತುಗು ನೆಟೆ ಭಾರಿ ಶೋಕ್ ತೋಜುಂಡು ಅಂಚ ತುಲೆ ಸುದ್ದೆ ತುಲೆ ಪುರಣಿಯಾನ ಅಮ್ಮನಲ್ಪ ಪೀರಿದ ನಾರ್ದ ಚಟ್ನಿದ ರೆಸಿಪಿ ಮಂತದೆ ಐ ನೆಟ್ಟೆ ನಿಕ್ಲೆಗೆ ಶೇರ್ ಮಂತೊಂದುಲ್ಲೆ ತೂಲೆ ಚಟ್ನಿ ಎಂಚ ಮಲ್ಪುನಿಂದು
ತುಲೆ ಪೀರೆದ ನಾರ್ದ ಚಟ್ನಿ ಕಡೆಕ ಅಂದುಲ್ಲೇನು ಪೀರೆದ ನಾರು ಇಂಚ ದೆತ್ತದು ವೇಸ್ಟ್ ಮನ್ಪೊಜ ಐತ ಚಟ್ನಿ ಕಡೆದು ತಿನ್ನೆ ಪೀರೆದ ನಾರಡೆ ಇಪ್ಪುನಿ ಸತ್ವ ಪೂರ ತುಲೆ ನೆನೆ ಸೋಕು ಬೇಯ್ಪಾಗ ಇಂಚ ಶೋಕುಡೆ ಬೇಯ್ಯಾಡು ಪೀರೆದ ನಾರು ಪಜ್ಜಿ ವಾಸನೆ ಪೋನೇಟ ಬೇಯ್ಯಾಡು ಬೇಯ್ತಾನಾಗ ನಮ್ಮ ಒಂಜಿ ನೆಕ್ಕೊಂಜಿ ಇಂಚಿನ ಮಾತ ಬೋಡೊಂದು ತೂಕ ತುಲೆ ಕಾಯಿ ಮುಂಚಿದ್ದು ಪಾಡೊಂದೆ ಕಾಯಿ ಮುಂಚಿ ಕೆಂಪು ಕಾಯಿ ಮುಂಚಿಲ ಉಂಡಾಯ್ತು ಒಂತೆ ಖಾರ ಇಪ್ಪಡು ಬಂದು ಬೊಕ್ಕ ಬೆಳ್ಳುಳ್ಳಿ ಶುಂಠಿ ಬೊಕ್ಕ ಒಂಜಿ ಕಪ್ ತಾರಾಯಿ ಬೊಕ್ಕ ಒಂಜಿ ಸ್ಪೂನ್ ಉದ್ದಿನ ಬೇಳೆ ಒಂಜಿ 1/4 ಸ್ಪೂನು ಒಂದು ಸಾಸಿವೆ ಬೊಕ್ಕ ಒಂಜಿ 1/4 ಸ್ಪೂನು ಜೀರಿಗೆ ಪಾಡ್ದೆ ನೆಕ್ ಕೊತ್ತಂಬರಿ ಸೊಪ್ಪು ಇತ್ತದುಂಡ ಬಾರಿ ಶೋಕಾತು ನಮ್ಮ ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಇಜ್ಜಿ ಅಂಚ ಈ ತೆಟ್ಟೆ ಒಂಜಿ ಚಟ್ನಿ ಮನ್ಪುಗ ಅಂದ ತುಲೆ ಫ್ರೈ ಮನ್ಪುಗ ನೆನ್ನು ತುಲೆ ಬಣಲೆ ದಿಯೆ ಬಣಲೆ ಬೆಚ್ಚಾನಗ ನೆಕ್ ಎಣ್ಣೆ ಪಾಡ್ದ ಮುಂಚಿ ಪುರ ಶೋಕು ಫ್ರೈ ಮನ್ಪುಗ ಮುಂಚಿ ಇಂಚ ಎಣ್ಣೆಡು ಫ್ರೈ ಮಂತನ ಗ್ಯಾಸ್ಟಿಕ್ ಆಪುಜಿ ಕಾಯಿ ಮುಂಚಿಜಿಂದ ಇಂಚೇನೆ ನಮ್ಮ ಚಟ್ನಿ ಕಡೆದು ತಿನ್ನಾಗ ಒಂಥರ ಗ್ಯಾಸ್ಟ್ರಿಕ್ ಲೆಕ್ಕ ಅಂಚ ಬೊಕ್ಕ ನೆಕ್ ಒಂದು ಪೂರ ಉದ್ದಿನ ಬೇಳೆ ಪೂರ ಪಾಡ್ಗ ಉಲ್ಲ ಫ್ರೈ ಮನ್ಪುಗ ತುಲೆ ಇಂಚ ಶೋಕ್ ಮಂತ್ ಫ್ರೈ ಮನ್ಪೊಡು ನೆಕ್ ಫ್ರೈ ಮನ್ಪುನಾಗ ಒಂತೆ ಕರಿಬೇವು ಸೊಪ್ಪು ಪಾಡೋಡು ಕರಿಬೇವು ಸೊಪ್ಪು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಾರ್ದು ಫ್ರೈ ಮನ್ಪೊಡು ನೆಕ್ ಕೊತ್ತಂಬರಿ ಸೊಪ್ಪು ಇತ್ತುದುಂಡ ನೆತ್ತೊಟ್ಟಿಗೆ ಫ್ರೈ ಮಂತುದೊಲಿ ಅಂಚ ಬೊಕ್ಕ ಪೀರೆದ ನಾರ್ನ ದಕ್ಕುನ ಬೊರ್ಚಿ ಪಂಡದು ಯಾನ್ ಚಟ್ನಿ ಕಡೆ ಉಂದುಲ್ಲೆ ಅಂತುಲೆ ಬೊಕ್ಕ ನೆಕ್ಸ್ಟ್ ತಾರಾಯಿ ಪಾಡೋಡು ತಾರಾಯಿ ಪಾಡ್ದಲಂಚೆನೆ ಶೋಕು ತಾರಾಯ್ದ ನೀರ್ದಂಶ ಪೋನೇಟ ಫ್ರೈ ಮನ್ಪೊಡು ಪೀರೆದ ನಾರ್ದ ನೆಟ್ ಮಸ್ತ್ ಪೌಷ್ಟಿಕಾಂಶ ಉಂಡು ನಿಕುಲು ಪೀರೆದ ನಾರು ದಕ್ಕೊಚ್ಚಿ ಇಂಚೆ ಚಟ್ನಿ ಕಡೆದು ತಿನ್ಲೆ ದಾದ ಪಂಡ ಪೀರೆಡ್ ಆತಂದು ಇಜ್ಜಿ ನಾರಡೆ ಇಪ್ಪುನೆ ಐತ ಪೌಷ್ಟಿಕಾಂಶ ಅಂಚ ಯಾನ್ ಮುರಣಿ ಅಮ್ಮನ ಅಲ್ಪ ಇಪ್ಪುನಾಗ ಈ ರೆಸಿಪಿ ಮಂತದಿನಿ ನೆಕ್ಕಿತ್ತೆ ವಾಯ್ಸವ್ರು ಕೊರೊಂದುಲ್ಲೆ ಅಲ್ಪ ತರಕಾರಿ ಹಾಕ್ಲೆಗಿತ್ತೆ ಮೀನು ಪೂರ ಮನ್ಪೆರೆ ಇಜ್ಜಿ ಅಂಚ ನಾರ್ನ ದಕ್ಕುನ ಬುಡ್ಚಿ ಪಂಡದು ಯಾನ್ ಚಟ್ನಿ ಕಡೆಯನಿ ಬೊಕ ನಮಕೊಂಜಿ ಸೈಡ್ ಡಿಶ್ ಅಯ್ಲೆ ಕಾಪುಂಡು ಪೀರೆದ ನಾರ್ದ ಚಟ್ನಿ ಅಂಚ ಒಂದು ಸೋಕು ಫ್ರೈ ಆಯ್ ಬೊಕ್ಕ ನಮನೆನ್ನೆ ಗ್ರೈಂಡ್ ಮನ್ಪುಗ ಇಂದೆಂದು ಯಾವು ನನ ಫ್ರೈ ಆಯ್ನ ಯಾವು ಒಂದು ಚೌಲಿ ಆಯ್ ಬೊಕ್ಕ ಕಡೆಕ ತುಲೆ ನಾರ್ಲಂಚೆನೆ ಬೇಯ್ಪಾಯಿ ನಾವು ಚೌಲಿ ಆವಡು ಚೌಲಿ ಆಯ್ ಬೊಕ್ಕ ಜಾರಿಗೆ ಪಾಡ್ಲೆ ಅಂಚ ಬೊಕ್ಕ ಒಂಜಿ ಚೂರು ಪುಳಿ ಪಾಡ್ಗ ಪುಳಿ ಪಾಡ್ದು ನಾರ್ನ ಬೇಯ್ಪಾಯಿನ ನೀರನ್ನ ಇಕ್ಕೆ ಮೈಪುಗ ಗ್ರೈಂಡ್ ಮನ್ಪುಗ ಗ್ರೈಂಡ್ ಮನ್ತಾಂಡು ತುಲೆ ಐದು ಬೊಕ್ಕ ನೆಕ್ಕೊಂಜಿ ಒಗ್ಗರಣೆ ಕೊರ್ಕ ಒಗ್ಗರಣೆಗ್ಲಂಚೆನೆ ಸಾಸಿವೆಲ ಕರಿಬೇವುಲ ಯಾವುಂಡು ಕರಿಬೇವು ಪಾಡಿ ನನ್ನ ಚಟ್ನಿ ಕಡೆದಿತ್ತು ನಾನು ಪಾಡ್ದು ಸೋಕು ಕೊದಿ ಬರಡು ಕೊದಿನಗ ನೆಕ್ ಒಂಚೂರು ಬೆಲ್ಲಲ ಚೂರು ಉಪ್ಪುಲ ಪಾಡ್ನಾಂಡು ಅದೇ ಪಂಡ ಒಂಚೂರು ರುಚಿ ಬರಿಯರ ತುಲೆ ಆತು ಉಪ್ಪು ಪುಳಿ ಎಂದು ಬೆಲ್ಲ ಬೋಡು ಬೊಕ ನೆಕ್ಸ್ಟ್ ಒಂಚೂರು ಉಪ್ಪು ಪಾಡ್ಗ ಸೋಕು ಕೊದಿಯರೆ ಬುಡ್ಕ ಅಂಡ್ ಪೀರೆದ ಚಟ್ನಿ ಮನ್ಪೆರದಲ್ಲ ವಿಶೇಷ ಇಜ್ಜಿ ಈತೆ ಅಂಚ ಒಂಚೂರು ಪಂಡ ಅಂದಲ್ಲ ಪಜ್ಜಿ ವಾಸನೆ ಇತ್ತಂಡ ಒಂಚೂರು ಪೋನೇಟ ಇಂಚ ಒಂಚೂರು ಕೊದಿಪ್ಪಾಗ ಅಂದ ಯಾನ್ ಮುರಣಿ ಇಲ್ಲಾಡು ಮಂತ್ ಇತ್ತೈತೆ ಅಪ್ಪಗ ಇಲ್ಲಲ್ ಪಂಡೇರು ಶೋಕಾತನ ಚಟ್ನಿ ಎಂದು ಅಂಚ ಯಾನ್ ಐತ ರೆಸಿಪಿನೊಂಜಿ ನಿಕ್ಲೆಗ್ಲ ಒಂಜಿ ತೂಪಗ ಪಂಡದು ನೆಟ್ ಪಾಡೊಂದುಲ್ಲೆ ಆಂಡು ಚಟ್ನಿ ರೆಡಿ ಆಂಡು ತುಯ್ಯರಾತ ಪೀರೆದ ನಾರ್ದ ಚಟ್ನಿ ಹೆಂಚ ಮನ್ಪುನಿಂದ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಒಂದೇನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.